ಮಾತೆರೆಗ್ಲ ಯಾನ್ ಯೋಗಿತಾ ಪೂಜಾರಿ ಹೌಸ್ ಆಫ್ ಡಿಲಿಷಿಯಸ್ ಚಾನಲ್ಗೆ ಮಾತಗಳೆಗ್ಲ ಸ್ವಾಗತ. ಯಾನಿನಿ ಮ್ಯಾಂಗ್ಳೂರಿಯನ್ ಸ್ಟೈಲ್ ಕೋರಿದ ಗಸಿ ಬೊಕ್ಕ ನೀರ್ ದೋಸಾ ದ ರೆಸಿಪಿ ತೋಜಪೊಂದುಲ್ಲೆ ಐಕ್ ಬೋಡೈನ ಸಾಮಗ್ರಿಲು ಅರ್ಧ ಕಿಲೋ ತಾತು ಕೋರಿಗೆ ತೊಂದೆ ಬೊಕ್ಕ ಮಸಾಲಗು ಒಂದು 3 ಟೇಬಲ್ ಸ್ಪೂನ್ ದಾತು ಕೊತ್ತಂಬರಿ 1 ಟೀ ಸ್ಪೂನ್ ದಾತು ಜೀರಿಗೆ 3 ಬೀಜ ಬೊಕ್ಕ ಒಂಜಿ 1/4 ಟೀ ಸ್ಪೂನ್ ದಾತು ಎಡ್ಡೆ ಮುಂಚಿ ಬೊಕ್ಕ ಚೂರು ಬೇರ್ ಸೊಪ್ಪು ಒಂಜಿ 1/4 ಟೀ ಸ್ಪೂನ್ ಉಡ್ಲ ಚೂರು ಕಮ್ಮಿ ಮೆತ್ತೆ ಜಾಸ್ತಿ ಪಾಡು ರುಚಿ ಕೈ ಪ್ಯಾಕೊಂಡು ಬೊಕ್ಕ ಒಂಜಿ ಕಿಂಜ ಒಂದು ಇಜ್ಜಿಂದ ಇರೆ ಬೊಕ್ಕ ಒಂಜಿ ಸ್ಟಾರ್ದ ಬೊಕ್ಕ ಒಂಜಿ ಲವಂಗ ಒಂಜಿ ಏಲಕ್ಕಿ ಬೊಕ್ಕ ಒಂಜಿ ಅರ್ಧ ಇಂಚ್ ದಾತು ಕೆತ್ತೆ ಬೊಕ್ಕ ನೆತ್ತ ಜಾಯಿಕಾಯ್ದ ಒಂಜಿ ಕಿಂಜ ತುಂಡಿಗೆ ತೊಂದೆ ಜಾಸ್ತಿ ಪಾಡು ರುಚಿ ಸ್ಮೆಲ್ ಮಸ್ತ್ ಜಾಸ್ತಿ ಬರ್ಕೊಡು ಬೊಕ್ಕ ಒಂಜಿ 10 ಉದ್ದದ ಮುಂಚಿಗೆ ತೊಂದೆ ಬೊಕ್ಕ ಮೂಜಿ ಒಂದು ಖಾರದ ಮುಂಚಿಗೆ ತೊಂದೆ ಬೊಕ್ಕ ಖಾರದ ಎಣ್ಣೆ ಓಲೆ ಎಣ್ಣೆ ಹಾಕೊಂಡು ನಾನು ತಾಳದ ಎಣ್ಣೆ ಯೂಸ್ ಮಾಡ್ಕೊಂಡು ಮಂಜಲು ಅದ್ರಕ್ ಲಸುಂದ ಪೇಸ್ಟ್ ಆಯ್ತು ಬೊಕ್ಕ ಉಪ್ಪು ತಾರಾಯಿ ಒಂಜರ ಕಪ್ಪು ದಾಟ್ ತಾರಾಯಿಗೆ ತೊಂದೆ ಬೊಕ್ಕ ಒಂಜಿ ನೀರುಳ್ಳಿ ಬೊಕ್ಕ ಒಂಜಿ 7 ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಅರ್ಧ ಇಂಚ್ ದಾತ್ ಶುಂಠಿ ಒಂಜಿ ಕಾಯಿ ಮುಂಚಿ ಚೂರು ಕೊತ್ತಂಬರಿ ಸೊಪ್ಪು ಒಂದು ಒಗ್ಗರಣೆಗೆ ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಎಲ್ಲಿಯ ಟೊಮೆಟೊ ಒಂಜಿ ಬೊಕ್ಕ ಚೂರು ಬೇರ್ ಸೊಪ್ಪು ಒಂಜಿ ಕಿಂಜ ತುಂಡು ಕೆತ್ತೆ ಬೊಕ್ಕ ಒಂಜಿ ಇಚ್ಚಿಂದ ಹೀರೆ ಬೊಕ್ಕ ಜೀರಿಗೆ ಒಂದು ಈತ್ ಐಟಮ್ ಬೋಡು ನಮ್ಮ ನೀನು ಎಂಚ ಮಲ್ಪುನ ತೂಕ ಕೋರಿಗೆ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತು ಮಂಜೋಲು ಬೊಕ್ಕ 1 ಟೀ ಸ್ಪೂನ್ ದಾತು ಅದ್ರಕ್ ಲಸುಂದ ಪೇಸ್ಟ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಬೊಕ್ಕ 1 ಟೀ ಸ್ಪೂನ್ ದಾತು ಉಪ್ಪು ದೀಪ್ ಪಾರ್ದು ಮಿಕ್ಸ್ ಮಲ್ತದ ದೀಕ ಲಾಯ್ಕು ಇಪ್ಪುಂಡು ಒಂದು ಉಪ್ಪು ಬೊಕ್ಕ ಅದ್ರಕ್ ಲಸುಂದ ಪೇಸ್ಟ್ ಅಂತ ಐತಾ ಒಂದು ಕೋರಿದ ಒಂತೆ ಸ್ಮೆಲ್ಲ ಒಂತೆ ಪೋಪುಂಡು ಇಂಚ ಮಲ್ತದಿಲ್ಲ ಟೇಸ್ಟ್ ಲಾಯ್ಕ ಮಸಾಲ ಒಂತೆ ಉಪ್ಪು ಮತ್ತು ಒಯ್ತೊಂಬುಂಡು ಲಾಯ್ಕ್ ನಮ್ಮ ಮಸಾಲ ರೆಡಿ ಮಲ್ಪನ ಮುಟ ಒಂದೇನಂತೆ ಇಂಚ ಮಲ್ತದಿ ಹುಡ್ಕ ಒಂದು ಮಿಕ್ಸ್ ಆಂಡ್ ಒಂದು 5 ನಿಮಿಷ ಒಪ್ಪಡಿ ನಾನು ಕವರ್ ಮಲ್ತಿದ್ದೆ ಮಸಾಲ ರೆಡಿ ಮಲ್ಪಡ್ತೇನೆ ಈಗ ಮುಂಚಿತ ಫ್ರೈ ಆಂಡ್ ಮಿಕ್ಕತ್ತೆ ಕೊತ್ತಂಬರಿ ಜೀರಿಗೆ ಮತ್ತು ಮಸಾಲ ಪಾಡ್ದು ಮೆತ್ತೆ ಬೀಜ ಬೊಕ್ಕ ಎಡ್ಡೆ ಮುಂಚಿ ಬೇರ್ ಸೊಪ್ಪು ಬೊಕ್ಕ ಗರಂ ಮಸಾಲ ಫ್ರೈ ಮಾಡ್ತದ ಫ್ರೈ ಆಡು ಚೂರು ಮಸಾಲದ ಫ್ರೈ ಆನಕ್ಕೆ ಕಮ್ಮೆನ ಬರ್ಬೋದು ಮಂಚ ಪರಿಮಳ ಬಣ್ಣ ಮುಟ ಫ್ರೈ ಮಾಡ್ತೀವಿ ಒಂದು ಫ್ರೈ ಆಂಡ್ ಒಂದೇನೊಂದು ಪ್ಲೇಟಿಗೆ ತಂಗ ಮಸಾಲನ ಒಂದು ಪ್ಲೇಟಿಗೆ ತಂಡೆ ತೆನಿಕೆ ಕೂಡ ಒಂಜಿ ಅರ್ಧ ಟೀ ಸ್ಪೂನ್ ನಿಜನ 1 ಟೀ ಸ್ಪೂನ್ ತೆನಿಕೆ ಪಲ್ಲೆ ಹಾಕ್ದು ಒಂದು ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಒಂದು ಮಾತಬಾರ್ದು ಚೂರೆಣ್ಣೆ ಫ್ರೈ ಮಾಡಿ
ಫ್ರೈ ಅವನು ಬರ್ತದೆ ನಿಕ್ಕೆ ತಾರ ಇರಬಾರ್ದು ಫ್ರೈ ಮಾಡಿದ ಪಂಜರ ಕಪ್ಪದ ತಾರೆ ಒಂಜಿ ಅರ್ಧ ಟೀ ಸ್ಪೂನ್ ಅರ್ಧ ಟೀ ಸ್ಪೂನ್ ಜೊತೆ 1/4 ಟೀ ಸ್ಪೂನ್ ಮಂಜು ಚೂರು ಫ್ರೈ ಮಾಡುತ್ತೆ ಬಾಂಡ ಟೇಸ್ಟ್ ಲೈಕ್ ಹಾಕೊಂಡು ಕೋರಿದ ಗಸಿಕ ಚೂರು ತಾರ ಕೊಡಿ ಇಂಚ ಮಂಜು ಪಾಡದು ಇದೇ ಉಂಟು ನಾನು ಗ್ಯಾಸ್ ಬಂದ್ ಮಲ್ಕ ಒಂದು ಚಪ್ಪೆ ಆಡುತ್ತೆ ಅದ ಮುಟ ನಮ್ಮ ಕೋರಿ ಒಗ್ಗರಣೆ ಕೊಡೋದು ಕೋರಿ ಇಂಟ ಎರದಿಕ್ಕ ಚೆನ್ನಾಗಿ ಬೆಚ್ಚ ಆಡೋದು ಮತ್ತೆ ಒಂಜಿ 2 ಟೇಬಲ್ ಸ್ಪೂನ್ ಹಾಕಿ 2 ಟೇಬಲ್ ಸ್ಪೂನ್ ಎಣ್ಣೆ ಅರ್ಧ ಟೀ ಸ್ಪೂನ್ ಆಯ್ತು ಜೀರಿಗೆ ಸಾಸಿವೆ ಪಾಡೊಂದಿಜ್ಜಿ ಜೀರಿಗೆ ಪಾಡೊಂದಿಲ್ಲ ಜೀರಿಗೆ ಫ್ರೈ ಆಡು ಮತ್ತೆ ಬೇಳೆ ಸೊಪ್ಪು ನೀರುಳ್ಳಿ ಒಂಚು ಕೆತ್ತೆ ಬೇಕಾ ಇಜಿಂದ ಇರೆ ಈರುಳ್ಳಿ ಫ್ರೈ ಆಂಡು ಮತ್ತೆ ಟೊಮೆಟೊ ಪಾರ್ದು ಟೊಮೆಟೊ ಚೂರು ಸಾಫ್ಟ್ ಆನಂತ ಫ್ರೈ ಮಾಡಿದ್ರೆ ಟೊಮೆಟೊಕ್ಕೆ ಸಾಫ್ಟ್ ಆಂಡು ಮತ್ತೆ ಕೋಡಿ ಪಾಡ್ಗ ಕವರ್ ಮಾಡ್ತಿದ್ದು ನಮಗೆ 10 ನಿಮಿಷ ಬೇಕಾಗೋದಿಲ್ಲ ಮೀಡಿಯಮ್ ಗ್ಯಾಸ್ ಇದೆ ಗ್ಯಾಸ್ ಸ್ಪೀಡ್ ಮುಚ್ಚಿ ಕವರ್ ಮಾಡಿದ್ರೆ 10 ನಿಮಿಷ ಬೇಯದೆ ಅದ ಮುಟ ನಮ್ಮ ಮಸಾಲ ಬೇಯಿನ ಮಲ್ಗ ಮಿಕ್ಸಿಗೆ ಮಾತ್ರ ಮಸಾಲ ಕಾಡ್ದು ಕಡೆಗೆ ನಮ್ಮ ಪುಡಿ ಮಾಡಿದ್ರೆ ಗೊತ್ತೇ ಅಂತ ಆರಾಯಿ ಬಾಡ್ಕಡಿವೆ ಇದು ಪುಡಿ ಮಲ್ದಿಗೆ ತೊಂಡೆ ನೆಕ್ಕತ್ತೆ ತಾರಾಯಿ ಬಾಡ್ಕೊಂಡು ಗೊತ್ತಿನ ಮಾತ ತಾರಾಯಿ ಮಸಾಲ ಮಾತ ಪಾಡ್ದಿಗೆ ತೊಂಡೆ ಇತ್ತೆ ನೆಕ್ಕ ಚೂರು ನೀರು ಪಾಡ್ದು ಕಡೆಗೆ ಒಂದೇನು ಸಣ್ಣ ತುಲೆ ಸಣ್ಣ ಹಣ್ಣೊಂದು ಇದು ಸಣ್ಣ ಮಲ್ಪಲೆ ಕೋರಿದ ಗಸಿಗೆ ನಮ್ಮ ತೂಕ ಕೋರಿ ಬೇಯ್ತನ ಅಂದ್ರೆ ಒಂದು ಅರ್ಧ ವರ್ಷ ಬೇಯ ಬರ್ತದೆ ನೆಕ್ಕುತ್ತೆ ನೆಟ್ಟದು ಒಂಜಿ 2-3 ಟೇಬಲ್ ಸ್ಪೂನ್ ಆಯ್ತು ಮಸಾಲನೆ ಪಾಡ್ವೆ ಬನ್ನಾಗ ಮಸಾಲ ದೊಡ್ಡ ಬೇಯ್ತಂದ ಚೂರು ಟೇಸ್ಟ್ ಲಾಯ್ಕ್ ಹಾಕೊಂಡು ಒಕ್ಕ ಲಾಸ್ಟ್ ಮಾಡ್ಕೋಬೇಕದ ಮಸಾಲ ಬೇಯ್ತದೆ ಮಿಕ್ಸ್ ಮಾಡ್ತದೆ 10 ನಿಮಿಷ ಬಿಟ್ಟ ನಮ್ಮ ಆಯ್ತು ಬೇಯೋದು ಮಲ್ತಿನ ಕೋರಿ ರುಚಿಯಾಗಿ ಮಸಾಲ ದೊಡ್ಡ ಬೇಯ್ತಂದ್ರೆ ರುಚಿಯಾಗಿ ಟೇಸ್ಟ್ ಚೇಂಜ್ ಆಗ್ತಾಯಿತ್ತು ತಕ್ಕೊಳಂಜಿ 10 ನಿಮಿಷ ಒಂದು ಎಲ್ಲ ಗ್ಯಾಸ್ ಮೆಲ್ಲೊಂಡು ಮೆಲ್ಲೊಡೆಪ್ಪಡು ಬೇಯ್ಕೊಂಡು ಆಯ್ಕಡೆ ಮಸಾಲ ಹೋಯ್ತು ಕವರ್ ಮಾಡ್ತಿದ್ದೆ ಒಂಜಿ 10 ನಿಮಿಷ 10 ನಿಮಿಷ ಆಂಡ್ ಕೋರಿ ಬೇಯ್ತಂದು ನೆಕ್ಕಿತ್ತು ಮಸಾಲ ಪಾಡ್ದ ಆಯ್ತು ಬೇಯ್ತಂದು ಕೋರಿ ಮಸಾಲ ಪಾಡ್ದು
ಪಾಡ್ಯ ಇದು ಮಿಕ್ಸಿಗೆ ಚೂರು ನೀರು ಪಾಡ್ಕೊಳೋದಕ್ಕೆ ತೊಂದರೆ ಮುಂದೆಲ್ಲ ಪಾಡ್ಬೇಕು ಈತ ತೆಲ್ಪ್ ಮಲ್ತಿಗೆ ತೊಂಡೆ ಗಸಿ ಒಂದು ಐಕ್ಯಾನ್ ಜಾಸ್ತಿ ನೀರು ಪಾಡುಜಿ ಸಣ್ಣ ನಿಕ್ಕೆ ಚೂರು ನೀರು ಜಾಸ್ತಿ ಕೊಟ್ಟುಂಡ ರೆಸ ಹಾಕೊಂಡು ಕೋರದ ರೆಸ ರೊಟ್ಟಿ ದೊಟ್ಟು ಲಾಯ್ಗೆ ಹಾಕೊಂಡು ನೀರು ದೋಸೆ ದೊಟ್ಟು ತಿಂದರೆ ಮಲ್ಕ ನಸ್ರಾದ ಗಸಿ ತಲ ಕದೀತೆ ಜಾಸ್ತಿ ನೀರು ಪಾಡ್ಜನ ಮತ್ತೆ ಕೊಜ್ಜೋಡು ಮತ್ತೆ ಚೂರು ಉಪ್ಪು ಪಾಡ್ವೆ ಎಕ್ಕಡೆ ಕೋರಿಗ್ಲ ಉಪ್ಪು ಪಾಡ್ದಿರ್ತದೆ ಮತ್ತೆ ಮಸಾಲೆಗೆ ಎದ್ದು ಕೂಡ ತುಪ್ಪು ಮಾಡ್ದೆ ಟೇಸ್ಟ್ಗೆ ಎದ್ದು ಕೂಡ ತುಪ್ಪು ಮಾಡ್ದೆ ಕೊಜ್ಜಾಡುತ್ತೆ ಒಂದು ಕೋರಿದ ಗಸಿ ರೆಡಿ ಆಗೋದಕ್ಕ ರೆಡಿ ಆದ ತೂವಲ್ಲಿ ಮಿತ್ತರು ಚೂರು ಎಣ್ಣೆ ಮತ್ತು ಮಿತ್ತು ಬರೋಂದುಂಡು ಅಂಚಂದು ರೆಡಿ ಆನಂದರ್ಥ ಗ್ಯಾಸ್ ಬಂದ್ ಮಲ್ಪೇನ ಈಗ ನೆತ್ತೊಟ್ಟು ತಿಂದರೆ ನೀರು ದೋಸೆ ಮಲ್ಗ ಈಗ ನೀರು ದೋಸೆ ಮಲ್ಗ ಐಕ್ಯಾನ್ ಒಂಜಿ 2 ಕಪ್ ಅರಿನ ಒಂಜಿ 2-3 ಗಂಟೆ ನೆತ್ತಿದ್ದೆ ನೀರು ಕಡೆಗೆ ಒಂಚೂರು ಉಪ್ಪು ಟೇಸ್ಟ್ ಕೂಡ ಏನಾಯ್ತು ಉಪ್ಪು ಇದೊಂದೇ ನಮ್ಮ ಕಡೆಗ ಒಂದೇ ಮಿಕ್ಸಿ ಮಾಡ್ಬೇನ ಮಿಕ್ಸಿ ಪಾತ್ಗೆ ತೊಂದೆ ಅರಿಮಾದ ಮಿಕ್ಸಿ ಜಾರು ಪಾತ್ಗೆ ತೊಂಡೆ ನಿಕ್ಕತ್ತೆ ಟೇಸ್ಟ್ ಕೂಡ ಏನಾಯ್ತು ಉಪ್ಪು 1 ಟೀ ಸ್ಪೂನ್ ಅದು ಪಾಡುವೇನ ಬೊಕ್ಕ ಬೋಡಂಡ ಬೊಕ್ಕ ಪಾಡೋದು ಅಂತ ಕಡೆಯರಿಗೆ ಕಪ್ಪು ನೀರಿಗೆ ತೊಂದೆ ಕೆಲವರಿಗೆ ಗೊತ್ತಾಪುಜಿ ಅದಕ್ಕೆ ಕಪ್ಪು ಪಡೋದಿಲ್ಲ ಒಂಜಿ ಅರ್ಧ ಕಪ್ಪುದಾತ ನೀರಿಗೆ ತೊಂದೆ ಅರ್ಧ ಕಪ್ಪುಡ್ದು ಅಂತ ಜಾಸ್ತಿ ಹೇಗೆ ತೊಂದೆ ಇಂಥ ಕಡೆಗ ನಮ್ಮ ಸಣ್ಣ ಒಂದು ಸಣ್ಣ ಆಡು ನೈಸ್ ಸಣ್ಣ ಮಲ್ಪೆ ಫೈನ್ ಟೇಸ್ಟ್ ಆಡೋದಿಲ್ಲ ಇದನ್ನು ಒಂಜಿ ಬೌಲು ಟ್ರಾನ್ಸ್ಫರ್ ಮಾಡ್ತೇನೆ ಪಾಡ್ದೆ ಅಂತ ಹೆಲ್ಪ್ ಮಾಡ್ದೆ 2 ಕಪ್ ಅರಿಕೆ ಯಾನೊಂಜಿ 2-3 ಕಪ್ ದಾತ ನೀರು ಪಾಡಿ ಅನಿಕ್ಕೆ ಟೋಟಲ್ ಗ್ರೈಂಡ್ ಮಲ್ಪರೆಗೆ ಮಾತ ಯೂಸ್ ಮಾಡಿನ ಟೋಟಲ್ ಏನು 2-3 ಕಪ್ ದಾತ ನೀರು ಯೂಸ್ ಮಾಡ್ತೆ ಇತ್ತು ಹೆಲ್ಪ್ ಮಲ್ಪಲೆ ನಮ್ಮ ಒಂದು ಪಡೆ ನೀರು ದೋಸೆ ಮಲ್ಪೆ ಜಪಾವೆತ್ತೇನೆ ಆವೇಲಿ ಬೆಚ್ಚಾಡು ಬೆಚ್ಚಾಡುತ್ತೆ ಅದಕ್ಕೆ ಎಣ್ಣೆ ಹಾಕಿದ್ದು ನಮ್ಮ ನೀರು ದೋಸೆ ಮಲ್ಪಗ ನೀರು ದೋಸೆ ಮಲ್ಪನಾಗ ಬಂದೊಂದು ಕಲರ್ ಆದ್ಮೇಲೆ ರವೆ ಚೂರು ಎಣ್ಣೆ ಕುದಿಸಿದೆ ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಗೊತ್ತಿಲ್ಲ ಕವರ್ ಮಾಡ್ತಿದ್ದೆ ಒಂದು 10 ಸೆಕೆಂಡ್ ಉಪ್ಪಳು ದೋಸೆ ರೆಡಿ ಆಗಿದೆ ಸಾಫ್ಟ್ ಬೈದ ನೀರು ದೋಸೆ ಈಗೆಲ್ಲ ಟ್ರೈ ಮಾಡ್ಲಿಲ್ಲ ನೀರು ದೋಸೆ ಮಸ್ತ್ ಚೆನ್ನಾಗ ಮನೋಂದಿರ್ತೇವೆ ನೀರು ದೋಸೆದ ರೆಸಿಪಿ ಜಪಾಲಿಂದ ಅಂಚ
ಕೋರಿ ದಗಸಿ ತೊಟ್ಟು ನೀರು ದೋಸೆ ಲಾಯ್ಕ್ ಹಾಕೊಂಡು ನೀರು ದೋಸೆ ರೆಸಿಪಿ ತಗೊಂಡಿದ್ದೆ ಈಗ ಇಷ್ಟ ಆದು ಪುಂದೆನ್ನುವೆ ರೆಸಿಪಿ ತೂಲೆತ ಕೋರಿ ದಗಸಿ ಬೊಕ ನೀರು ದೋಸೆ ರೆಡಿ ಆಂಡ್ ಈಗ ಡಿಶ್ ಔಟ್ ಮಾಡ್ತಿದ್ದೆ ಪಾವೆ ತೂಲೆತ ಕೋರಿ ದಗಸಿಲ ಬೊಕ ನೀರು ದೋಸೆ ಎಲ್ಲ ರೆಡಿ ಆಂಡ್ ನೀಗೆಲ್ಲ ಟ್ರೈ ಮಲ್ಪಲೆ ಇಲ್ಲಡ್ ಇಷ್ಟ ಅಂಡ ಎನ್ನ ಚಾನಲ್ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದ ಪೋಡ್ಚಿ ಥ್ಯಾಂಕ್ ಯು.